ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 24/4/23. ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ. ಮಧುರ ಜೋಕುಲೆ ಯಾನ್ ಜ್ಞಾನದ ಸುಗಂಧನು ಪರಡುನಂಚಿನ ಸುಗಂಧ ಭರಿತ ಪೂವಾದುಲ್ಲೆನೆ ಬಂದು ನಿಖಿಲ ಹೃದಯನು ಕೇನೋಡಾಪುನು. ಸದಾ ಎಡ್ಡೆ ಸುಗಂಧನು ಪರಡವುಂಡು ಪೊಡವು. ಪ್ರಶ್ನೆ: ವಾ ಜೋಕುಲ್ನ ಸ್ಥಿತಿ ಮಸ್ತ್ ಮಸ್ತಾಪುನ ಸ್ಥಿತಿಯಾದುಪ್ಪುಂಡು ದುಂಬು ಪಯರೆ ಆಧಾರದಾದುಂಡು? ಉತ್ತರ: ಏರು ಎಡ್ಡೆಡ್ಡೆ ಪೂಕುಲಾದುಪ್ಪೇರು, ಏರ್ನ ಬುದ್ಧಿಡು ಜ್ಞಾನದ ಮಂಥನ ನಡತೊಂದುಪ್ಪುಂಡು, ಅಕ್ಲ್ನ ಸ್ಥಿತಿ ಮಸ್ತ್ ಮಸ್ತಿಯಾದುಪ್ಪುಂಡು. ಜ್ಞಾನ ಬೊಕ್ಕ ಯೋಗದ ಶಿಕ್ಷಣನು ಕೊರ್ದು ಸುಗಂಧನು ಪರಡುನಂಚಿನ ಜೋಕುಲು ಮಸ್ತ್ ಪ್ರಸನ್ನಾದುಪ್ಪೇರು. ಸತ್ಯ ಪತಂಕಾದುಪ್ಪುನ ಗ್ಯಾಲಪ್ ಮಲ್ಪುನ ಆಧಾರವಾದುಂಡು. ಮಾಯೆದ ಬಿರುಗಾಳಿಡ್ದು ಸದಾ ಮುಕ್ತಾದುಪ್ಪೊಡಾಪುನು. ಶ್ರೀಮತ ತಲಕ ನಡತೊಂದುಪ್ಪೊಡು. ಗೀತೆ ಮಹಾಸಭೆಟ್ ಪರಮಜ್ಯೋತಿ ಬೆಳಗುಂಡು. ಓಂ ಶಾಂತಿ. ಚೈತನ್ಯ ಪತಂಗಳು ಗೀತೆನು ಕೇಂಡರ ಪತಂಗ ಪಂಡಾಂಡಲ ಪನ್ಲೆ, ಪೂ ಪಂಡಾಂಡಲ ಪನ್ಲೆ, ಒಂಜೇ ಪಾತೆರಾದುಂಡು. ಎಂಕುಲು ಖಂಡಿತ ಪತಂಗಳಾವುಂದುಲ್ಲನೆ ಅತ್ತಂಡ ತಿರ್ಗೊಂದು ಪಿದರ್ದು ಪೋಂದುಲ್ಲೆನೆ ಅತ್ತು ಬಾಬನ ಮರತದು ಪೋಂದುಲ್ಲೆನೆ ಪನ್ಪುನೇನು ಜೋಕುಲು ತೆರಿಯೊಂದಾರು. ಪ್ರತಿಯೊರ್ಲ ತಮ್ಮ ಹೃದಯಡ್ದು ಕೇನೋಡಾಪುಂಡು ಯಾನು ಓಡೆ ಮುಟ್ಟ ಪೂವಾದುಲ್ಲೆನೆ, ಅಂಚನೆ ಜ್ಞಾನದ ಸುಗಂಧನು ಪರಡೊಂದುಲ್ಲೆನೆ, ಎನ್ನ ಲೆಕ್ಕ ಪೂವಾದ್ ಏರಣಾಂಡಲ ಮಲ್ತುದೇನೆ ಇಂದು ಅಂತೂ ಜೋಕುಲಿಗೆ ಗೊತ್ತುಂಡು. ಜ್ಞಾನಸಾಗರೆ ಆ ಬಾಬನೇ ಆದುಲ್ಲೇರು. ಅರೆಡ ಏತೊಂಜಿ ಸುಗಂಧ ಉಂಡು. ಏರು ಎಡ್ಡೆ ಪೂವು ಅತ್ತುಂಡ ಪತಂಗವಾದುಲ್ಲೇರು, ಅಕ್ಲೆಡ್ದು ಖಂಡಿತ ಎಡ್ಡೆ ಸುಗಂಧ ಬರ್ಪುಂಡು. ಅಕುಲು ಸದಾ ಖುಷಿಯಾದುಪ್ಪೇರು. ಬೇತೆಕ್ಲೆನ್ಲ ಸಹ ತಮ್ಮ ಸಮಾನ ಪೂ ಅತ್ತಂಡ ಪತಂಗಾದ್ ಮಲ್ಪೇರು. ಪೂ ಅತ್ತಂದೆತ್ತಂಡ ಮೊಗ್ಗಾದಂಡಲ ಮಲ್ಪೇರು. ಏರು ಬದುಕುದುಪ್ಪೇರು, ಬದುಕುದಿತ್ತದಲ ಸೈಪೇರು, ಅಕುಲೇ ಪೂರ್ಣ ಪತಂಗಾದುಪ್ಪೇರು, ಬಲಿಯಾದುಪ್ಪೊಲಿ ಅತ್ತಂಡ ಈಶ್ವರ್ಯ ಸಂತಾನಾದುಪ್ಪೊಲಿ. ಒವ್ವೆ ಶ್ರೀಮಂತೆರು ಬಡವರ್ನ ಜೋಕ್ಲೆನು ಜಕೆಲಿಡು ದೆತೊಣ್ಣಗ ಶ್ರೀಮಂತೆರ್ನ ಜಕೆಲಿಡು ಬಾಲೆ ಬರ್ಪುನಿರ್ದವರ ಆ ಅಪ್ಪೆ ಅಮ್ಮ ನೆನಪು ಬರಂದುಪ್ಪುನು. ತನ್ನ ಸುರೂತ ಅಪ್ಪ ಅಮ್ಮ ನೆನಪು ಮರೆತು ಒಪ್ಪುನು. ನಮ್ಮ ಅಪ್ಪ ಅಮ್ಮ ಬಡವಾದುಲ್ಲೆರು ಪಂದು ಗೊತ್ತುಪ್ಪುನು. ಆಂಡ ಶ್ರೀಮಂತ ಅಪ್ಪ ಅಮ್ಮನ ನೆನಪು ಮಲ್ಪೇರು. ಅಕ್ಲೆರ್ದು ಧನ ಸಂಪತ್ತು ತಿಕ್ಕುಂಡು. ಸಾಧು ಸನ್ಯಾಸಿ ಇಂಚಿನಕುಲ ಸಹ ಮುಕ್ತಿ ಧಾಮಗು ಪೋಡು ಪಂದು ಸಾಧನೆ ಮಲ್ಪೇರು. ಮಾತೆರ್ಲ ಮುಕ್ತಿಗಾದೆ ಸಾಧನೆ ಮಲ್ಪೇರು. ಅಂಡ ಮುಕ್ತಿದ ಅರ್ಥನೆ ಗೊತ್ತುಜ್ಜಿ. ಕೆಲವರು ಪನ್ಪೇರು ಜ್ಯೋತಿ ಜ್ಯೋತಿಡು ಸಮಾವೇಶ ಆದುಪ್ಪುಂಡು, ನಿರ್ವಾಣಗು ಪೋಪ ಪಂದು ನನ ಕೆಲವರು ತೆರಿಯೊಂದೇರು. ನಿರ್ವಾಣ ಧಾಮಗು ಪೋಪುನೇನು ಜ್ಯೋತಿಡು ಸಮಾವೇಶ ಆಂಡು ಪಂದು ಪನ್ಪುಚೇರು. ಎಂಕುಲು ದೂರ ದೇಶಡು ಉಪ್ಪುನಕಲಾದುಲ್ಲ. ಈ ಕೊಳಕು ಜಗತ್ತುಡು ಇತ್ತದು ಎಂಚಿನ ಮಲ್ಪುನಿ ಪನ್ಪುನ್ಲ ಸಹ ಗೊತ್ತುಂಡು. ಏಪ ಏರೆನೆ ಮಿಲನ ಮಲ್ಪುನಗ ಇಂದೇನು ತೆರಿಯೋಡು. ಇಂದು ಮಲ್ತದು ಮಲ್ತಿನಂಚಿನ ನಾಟಕವಾದುಂಡು. ಸತ್ಯಯುಗ, ತ್ರೇತ, ದ್ವಾಪರ, ಕಲಿಯುಗ ಇಂದು ಸಂಗಮಯುಗವಾದುಂಡು. ಸತ್ಯಯುಗದ ಬೊಕ್ಕ ತ್ರೇತದ ಸಂಗಮ ಆಪುಂಡು. ಅಲ್ಪ ಯುಗ ಬದಲಾದುಪ್ಪುಂಡು. ಆಂಡ ಮುಲ್ಪ ಕಲ್ಪನೆ ಬದಲಾದುಪ್ಪುಂಡು. ಮನುಷ್ಯರು ತೆರಿನಂಚನೆ ಯುಗ ಯುಗೊಟ್ಲ ಬಾಬಾ ಬರ್ಪುಜೇರು. ಬಾಬಾ ತೆರಿಪೇರು. ಏಪ ಮಾತೆರ್ಲ ತಮೋ ಪ್ರಧಾನ ಆದುಪ್ಪೇರು. ಕಲಿಯುಗದ ಅಂತ್ಯ ಆದುಪ್ಪುಂಡು. ಕಲ್ಪದ ಸಂಗಮಯುಗಟು ಯಾನ್ ಬರ್ಪೆ. ಯುಗ ಪೂರ್ಣಾನಗ ರಡ್ಡು ಕಲೆ ಕಡಿಮೆ ಆಪುಂಡು. ಏಪ ಪೂರ್ಣ ಗ್ರಹಣ ಪತ್ತುಂಡು ಅಪಗ ಯಾನು ಬರ್ಪೆ. ಯಾನು ಯುಗ ಯುಗೊಟ್ಟು ಬರ್ಪುಜಿ ಪನ್ಪುನೇನು ಬಾಬನೆ ಕುಳಿದು ಪತಂಗಲೆಗ್ ತೆರಿಪವೇರು. ಪತಂಗಲ್ಲ ಸಹ ನಂಬರ್ ವಾರುಪ್ಪೇರು. ಕೆಲವು ಪತಂಗಲು ಪೊತುದು ಸೈಪುಂಡು, ಕೆಲವು ಸುತ್ತು ಪಾಡ್ದು ಪಿದರ್ದು ಪೋಪುಂಡು. ಶ್ರೀಮತದ ಲೆಕ್ಕ ನಡಪೆರೆ ಆಪುಜಿ. ಒಂಜಿ ವೇಳೆ ಶ್ರೀಮತದ ಲೆಕ್ಕ ನಡಪಂದಿಪ್ಪುನಗ ಮಾಯೆ ಸತಾಯಿಸವುಂಡು, ಪೀಡಿಸವುಂಡು. ಶ್ರೀಮತದ ಮಸ್ತ್ ಗಾಯನ ಉಂಡು. ಶ್ರೀಮತ್ ಭಗವದ್ಗೀತಾ ಪಂದು ಪನ್ಪೇರು. ಶಾಸ್ತ್ರನು ಬೊಕ್ಕ ಮಲ್ಪೊಡಾಂಡು. ಆ ಸಮಯಡು ಮನುಷ್ಯನ ಬುದ್ಧಿ ರಜೋ ತಮೋ ಆದುಪ್ಪುನ ಕಾರಣ ಕೃಷ್ಣನ ದ್ವಾಪರಡು ಬತ್ತೆ ಬಂದು ತೆರಿದೇರು. ಬಾಬಾ ಪನ್ಪೇರು ಏಪ ಆದಿಸನಾತನ ದೇವಿ ದೇವತಾ ಧರ್ಮದ ಮನುಷ್ಯರು ಮರೆಯಾದುಪ್ಪೇರೋ ಅಪಗ ಯಾನು ಬರ್ಪೆ. ಆಂಡ ಎಂಕುಲೆ ದೇವಿ ದೇವತಾ ಧರ್ಮದಾಕುಲಾದುಲ್ಲ ಪನ್ಪುನೆ ಮರೆತು ಹೋಪೇರು. ನಿಕ್ಲೆನ್ ಹಿಂದೂ ಧರ್ಮದಕುಲೆಂದು ಪನ್ಪೆರ್. ಇಂದು ಅತೀ ಮಲ್ಲ ತಪ್ಪಾದುಂಡು. ಭಾರತವಾಸಿಲು ದೇವಿ ದೇವತಾ ಧರ್ಮದ ಪೂಜಾರಿ ಆದಿತ್ತೆರೋ ಅಕಲ್ನೊಟ್ಟಿಗೆ ಕೇನ್ಲೆ ಎಂಕುಲು ವಾ ಧರ್ಮದಕುಲಾದಿತ್ತ. ಎಂಕುಲು ಹಿಂದೂ ಧರ್ಮದಕುಲುಂದು ಪನ್ಪರ್. ಅರೆ ನಿಕುಲು ಏರೆನ್ ಪೂಜೆ ಮಲ್ಪರು. ಭಾರತವಾಸಿಲು ತಮ್ಮ ಧರ್ಮೊನೇ ತೆರಿಯೊಂತಿಜೆರ್. ಇಂದು ಸಹ ನಾಟಕಡ್ ನಿಶ್ಚಿತವಾದುಂಡು. ಮರಪುನಗನೇ ಯಾನ್ ಬತ್ತುದು ಆದಿ ಸನಾತನ ದೇವಿ ದೇವತಾ ಧರ್ಮದ ಸ್ಥಾಪನೆ ಮಲ್ಪುವೆ. ಸತ್ಯಯುಗೊಟ್ಟು ಒಂಜೇ ಧರ್ಮ ಉಪ್ಪುಂಡು. ಆ ಪಾತೆರೊನು ಬಾಬಾನೆ ಕುಲ್ಲುದು ತೆರಿಪಾಯೆರ್. ಏರ್ ವಿಶ್ವದ ಮಾಲೀಕಾದುಪ್ಪೆರ್ ಆರೇ ಸ್ವಯಂ ಮರತುದೆರ್. ಐದವರ ಒರಿನಕಲ್ನ ಪಾತೆರ ದಾದ. ಬಾಬಾನೆ ಬತ್ತುದು ದುಃಖಧಾಮೊರ್ದು ಬುಡ್ಪದ್ ಸುಖಧಾಮದ ಮಾಲೀಕಾದ್ ಮಲ್ಪುವೆರ್. ಇತ್ತೆ ಎಂಕುಲು ನರಕದ ಮಾಲೀಕೆರ್ ಪಂದ್ ನಿಕುಲು ಪನ್ಪರ್. ಜಗತ್ತು ತಮೋ ಪ್ರಧಾನ ಆದುಪ್ಪೊಡು. ಮಾತೆರ್ಲ ಪತಿತಾದುಲ್ಲೆರ್. ಐನೆರ್ದವರ ಪಾವನೆರ್ನ ಎದುರುಡು ಪೋದು ನಮಸ್ತೆ ಮಲ್ಪುವೆರ್. ಮನುಷ್ಯರು ಸನ್ಯಾಸಿ ಇಂಚಿನಕ್ಲೆನ್ ಗುರುಕುಲಾದ್ ಮಲ್ತೊನುವೆರ್. ದಾಯೆ ಪಂಡ ಅಕುಲು ಪಾವನಾದಿತ್ತೆರ್. ಗುರುನ ಮೂಲಕ ಪಾವನಾದಿಜ್ಜಿ ಪಂದ್ ಸದ್ಗತಿ ಎಂಚ ತಿಕ್ಕುನು. ಆಂಡ ಅನುಸರಣೆ ಮಲ್ಪುಜೆರ್. ನಿಕುಲು ಅನುಸರಣೆ ಅನುಕರಣೆ ಮಲ್ತೊಂದುಲ್ಲರ್ ಪವಿತ್ರಾದುಲ್ಲರ ಪಂದ್ ಗುರುಕುಲು ಕೇನ್ನಲ ಇಜ್ಜಿ. ಮುಲ್ಪ ಬಾಬಾ ಪನ್ಪೆರ್ ಒಂಜಿ ವೇಳೆ ನಿಕುಲು ಪಾವನೆರ್ ನಿರ್ವಿಕಾರಿ ಆದಿತ್ತೆರಡ ಎನ್ನ ಅನುಯಾಯಿ ಆದ್ ಉಲ್ಲರ್. ಇಜ್ಜಿ ಪಂದಿತ್ತುಂಡ ಎನ್ನ ಅನುಯಾಯಿ ಅತ್ ಶ್ರೇಷ್ಠ ಗತಿನ್ ಪಡೆಯರೆ ಸಾಧ್ಯ ಇಜ್ಜಿ. ಎನನ್ ಅನುಸರಣೆ ಮಲ್ಪುಲೆ. ಇಜ್ಜಿ ಪಂದಿತ್ತಿನ ಶಿಕ್ಷೆನ್ ಅನುಭವಿಸೋಡಾಪುಂಡು ಪಂದ್ ಸನ್ಯಾಸಿಲು ಪನ್ಪುಜೆರ್. ಈ ಅಪ್ಪ ಅಪ್ಪ ಪನ್ಪೆರ್ ಶ್ರೀಮತಲಕ ನಡಪಂದಿತ್ತಿನ ಮಸ್ತ್ ಅಯ್ಯೋ ಅಯ್ಯೋ ಪನೋಡಾಪುಂಡು. ಅಕುಲು ಆತ್ಮ ನಿರ್ಲೇಪ ಪಂದ್ ತೆರಿಯೊಂದೆರ್. ಆಂಡ ಈ ರೀತಿ ಅತ್. ಆತ್ಮ ಸುಖ ದುಃಖನು ತೂಪುಂಡು. ಇಂದೆನ್ ಏರ್ಲ ತೆರಿಯೊಂದಿಜೆರ್. ಬಾಬಾ ಪದೇ ಪದೇ ತೆರಿಪೆರ್ ಜೋಕುಲೆ ಗುರಿ ಮಸ್ತ್ ಶ್ರೇಷ್ಠವಾದುಂಡು. ಈ ಸಮಯಡ್ ನಿಕುಲು ಏಪ ದುಃಖಿಯಾದುಪ್ಪರೋ ಅಪಗ ಪುರುಷಾರ್ಥ ಮಲ್ಪುವರು. ಸತ್ಯಯುಗೊಟ್ಟು ಎಂಕುಲು ಮಸ್ತ್ ಸುಖಿಯಾದುಪ್ಪ ಪನ್ಪುನ ನಿಕುಲೆಗ್ ಗೊತ್ತುಂಡು. ಎಂಕುಲು ಕುಡ ದುಃಖಧಾಮೊಗು ಪೋಡು ಪನ್ಪುನ ಸತ್ಯಯುಗೊಟ್ಟು ಗೊತ್ತಿಜ್ಜಂಡು. ಎಂಕುಲು ಸುಖೊಟು ಎಂಚ ಬೈದ ಏತ್ ಜನ್ಮನು ಪಡೆತ ಪನ್ಪುನ ಒವ್ವೆ ಪಾತೆರ ಗೊತ್ತಿಜ್ಜಂಡು. ಶ್ರೇಷ್ಠರು ಏರಾದುಲ್ಲೆರ್ ಪನ್ಪುನ ಇತ್ತೆ ನಿಕುಲು ತೆರಿಯೊಂದರ್. ನಿಕುಲು ಈಶ್ವರನ ಸಂತಾನ ಆಯಿನ ಕಾರಣ ಈಶ್ವರ ಎಂಚ ಜ್ಞಾನಸಾಗರಾದುಲ್ಲೆರೋ ಅಂಚನೆ ನಿಕುಲ ಸಹ ಜ್ಞಾನಸಾಗರಾದುಲ್ಲರ್. ಇತ್ತೆ ನಿಕುಲು ಈಶ್ವರನ ಜೋಕುಲಾದುಲ್ಲರ್. ದೇವತೆಲೆಗ್ ಈಶ್ವರನ ಜೋಕುಲು ಪಂದ್ ಪನ್ಪೆರತ್ತೆ. ಇತ್ತೆ ಎಂಕುಲು ನಿಕುಲು ಈಶ್ವರನ ಸಂತಾನ ಆದುಲ್ಲರ್. ಆಂಡ ನಂಬರ್ ವಾರ್ ಕೆಲವರಂತೂ ಮಸ್ತ್ ಮಸ್ತಾದುಪ್ಪೆರ್. ಎಂಕುಲಂತೂ ಬಾಬನ ಮತತಲಕ ನಡತೊಂದುಲ್ಲ ಪಂದ್ ತೆರಿಯೊನೆರ್. ಮತತಲಕ ಏತ್ ನಡಪುವ ಆತ್ ಶ್ರೇಷ್ಠ ಆದುಪ್ಪ. ಬಾಬಾ ಎದುರುಡು ಕುಲ್ಲುದು ಜೋಕುಲೆ ದೇಹಾಭಿಮಾನನ್ ಬುಡ್ಲೆ ದೇಹಿ ಅಭಿಮಾನಿಯಾದ್ ನಿರಂತರ ನೆನಪು ಮಲ್ಪುಲೆ ಪಂದ್ ಜೋಕುಲೆಗ್ ತೆರಿಪಾಯೆರ್. ಆಂಡ ಸದಾ ನೆನಪು ಮಲ್ಪೆರೆ ಸಾಧ್ಯ ಇಜ್ಜಿ. ನಂಬರ್ ವಾರ್ ಪುರುಷಾರ್ಥದ ಅನುಸಾರವಾದ ನೆನಪು ಉಪ್ಪುಂಡು. ಐತ ಫಲಿತಾಂಶಲ ಸಹ ಅಂತ್ಯೊಡು ತಿಕ್ಕುಂಡು. ಬಾಬಾ ಅಂತೂ ಸುಖ ದಾತ ಉಲ್ಲೆರ್. ದುಃಖನ್ಲ ಬಾಬಾ ಕೊರ್ಪೆರ್ ಪಂದತ್ ಬಾಬಾ ಏಪಲ ಸಹ ಜೋಕುಲೆಗ್ ದುಃಖನು ಕೊರ್ಪುಜೆರ್. ಜೋಕುಲು ತಮ್ಮ ಉಲ್ಟ ನಡವಳಿಕೆರ್ದ್ ದುಃಖನು ಪಡೆಪೆರ್. ಬಾಬಾ ದುಃಖನು ಕೊರೆ ಸಾಧ್ಯ ಇಜ್ಜಿ. ಹೇ ಭಗವಂತ ಜೋಕುಲೆನ್ ಕೊರ್ಲೆ ಪಂದ್ ಕೇನುವೆರ್. ಅಪಗ ಕುಲತ ವೃದ್ಧಿ ಆಪುಂಡು. ಬಾಲೆನ್ ಮಸ್ತ್ ಪ್ರೀತಿ ಮಲ್ಪುವೆರ್. ಬಾಕಿ ದುಃಖನಂತೂ ತಮ್ಮ ಕರ್ಮದ ಅನುಸಾರ ಅನುಭವಿಸುವರು. ಇತ್ತೆಲ ಬಾಬಾ ಜೋಕುಲೆನ್ ಮಸ್ತ್ ಸುಖಿಯಾದ್ ಮಲ್ಪುವೆರ್. ಶ್ರೀಮತತಲಕ ನಡಪುಲೆ ಪಂದ್ ಪನ್ಪೆರ್. ಅಸುರಿ ಮತತಲಕ ನಡಪುನಿರ್ದವರ ನಿಕುಲು ದುಃಖಿಯಾದುಪ್ಪರು. ಬಾಬಾ ಅಂಚನೆ ಶಿಕ್ಷಕ ಅತ್ತಂಡ ಮಲ್ಲಕ್ಲ್ನ ಆಜ್ಞೆನ್ ಜೋಕುಲು ಪಾಲಿಸಾವಂದಿತ್ತಂಡ ದುಃಖಿಯಾದುಪ್ಪೆರ್. ಸ್ವಯಂ ದುಃಖಿಯಾದುಪ್ಪೆರ್. ಮಾಯೆ ಜೋಕುಲ ಮಾಯೆದ ಜೋಕುಲಾಪೆರ್. ವರ್ತಮಾನೋದಯ ನಿಕುಲೆಗ್ ಈಶ್ವರನ ಮತ ತಿಕ್ಕುಂಡು. ಈಶ್ವರ್ಯ ಮತದ ಫಲಿತಾಂಶವಾದ 21 ಜನ್ಮ ಮುಟ್ಟ ನಡತೊಂದುಪ್ಪುಂಡು. ಐರ್ದ್ ಬೊಕ್ಕ ಅರ್ಧ ಕಲ್ಪೊಡು ಮಾಯದ ಮತತಲಕ ನಡಪುವೆರ್. ಈಶ್ವರೆ ಒರಿ ಒರಿ ಮಾತ್ರ ಬತ್ತುದು ಮತನು ಪಂಡ ಈಶ್ವರೆ ವರ ಮಾತ್ರ ಬತ್ತುದು ಮತನು ಕೊರ್ಪೆರ್. ಮಾಯೆಯಂತೂ ಅರ್ಧ ಕಲ್ಪೊಡ್ದು ಇತ್ತದೇ ಉಂಡು. ಮತನು ಕೊರಂದೇ ಉಪ್ಪೆರ್. ಮಾಯದ ಮತತಲಕ ನಡತೊಂದು 100% ದೌರ್ಭಾಗ್ಯಶಾಲಿ ಆದುಪ್ಪರು. ಐದವರ ಏರ್ ಎಡ್ಡೆಡ್ಡೆ ಪೂವಾದುಪ್ಪೆರ್ ಅಕುಲು ಸದಾ ಈ ಖುಷಿಟ್ ಮಸ್ತಾದುಪ್ಪೆರ್. ನಂಬರ್ ವಾರ್ ಅಂತ ಉಪ್ಪಿರತ್ತೆ. ಕೆಲವು ಪತಂಗಳು ಬಾಬನ ಜೋಕುಲಾದ ಶ್ರೀಮತಲಕ ನಡಪೆರ್. ಸಾಮಾನ್ಯವಾದ್ ಬಡವರೇ ತಮ್ಮ ಪೂರ್ಣ ಲೆಕ್ಕಾಚಾರನು ಬರೆಪೆರ್. ಶ್ರೀಮಂತರಿಗೆ ಪೋಡಿಗೆ ಉಪ್ಪುಂಡು. ಎಂಕ್ಲೆರ್ದ್ ಓಲಾಂಡಲ ಕಾಸುನು ದೆತೊನ್ರೆ ಬಲ್ಲಿ. ಅಪಗ ಮಸ್ತ್ ಕಷ್ಟ ಆಪುಂಡು. ಬಾಬಾ ತೆರಿಪೆರ್ ಯಾನ್ ಬಡವೆರ್ನ ಬಂಧುವಾದುಲ್ಲೆ. ಸಾಮಾನ್ಯವಾದ್ ಬಡವರಿಗೆನೆ ದಾನ ಕೊರೊಡಾಪುಂಡು. ಸುಧಾಮನ ಪಾತೆರ ಉಂಡತ್ತೆ. ಒಂಜಿ ಪುಂಡಿ ಬಜಿಲುನು ಪಡೆದು ಆಯಗ್ ಮಹಲ್ ಕೊರೊಡಾಂಡ್. ನಿಕುಲು ಬಡವಾದುಲ್ಲರ್ ತೆರಿಯೊನ್ಲೆ. ಏರ್ನ ಕೈತಲಾಂಡಲ 25 50 ರೂಪಾಯಿ ಇತ್ತಂಡ ಅಕುಲು ಐರ್ದ್ ಒಂಜಿ ರಡ್ಡ್ ಆನೆ ಕೊರ್ಪೆರ್. ಶ್ರೀಮಂತೆರ್ 50,000 ಕೊರ್ಪೆರ್ ಪಂಡಲ ಅವು ಸಮಾನ ಆದುಪ್ಪುಂಡು. ಐನೆರ್ದವರ ಬಡವೆರ್ನ ಬಂಧು ಪಂದ್ ಪನ್ಪೆರ್. ಶ್ರೀಮಂತೆರ್ ಎಂಕ್ಲೆಗ್ ಸಮಯವಿಜ್ಜಿ ಪಂದ್ ಪನ್ಪೆರ್. ದಾಯೆ ಪೂರ್ಣ ನಿಶ್ಚಯ ಇಜ್ಜಿ ನಿಕುಲು ಬಡವರಾದುಲ್ಲರ್. ಬಡವರಿಗೆ ದನ್ ಕಾಸು ತಿಕ್ಕುನೆರ್ದವರ ಖುಷಿ ಆಪುಂಡು. ಬಾಬಾ ತೆರಿಪೆರ್ ಮುಲ್ಪದ ಬಡವೆರ್ ಅಲ್ಪ ಶ್ರೀಮಂತರಾದುಪ್ಪೆರ್. ಅಂಚನೆ ಮುಲ್ಪದ ಶ್ರೀಮಂತೆರ್ ಅಲ್ಪ ಮಸ್ತ್ ಬಡವೆರಾದುಪ್ಪೆರ್. ಎಂಕುಲು ಯಜ್ಞದ ಕಡೆ ಗಮನ ಕೊರ್ಪುನನೇ ಅತ್ತ್ ಪರಿವಾರದ ಕಡೆ ಕೊರ್ಪುನೆ ಪಂದ್ ಕೆಲವೆರ್ ಕೇನುವೆರ್. ಬಾಬಾ ಪನ್ಪೆರ್ ನಿಕುಲು ತಮ್ಮ ಕುಟುಂಬದ ಸಂಭಾಲನೆ ಮಸ್ತ್ ಎಡ್ಡೆ ಮಲ್ಪೊಡು. ನಿಕುಲು ಈ ಸಮಯಡ್ ಬಡವಾದುಪ್ಪುನಿ ಎಡ್ಡೆ ಆದುಂಡು. ಶ್ರೀಮಂತರಾದಿತ್ತೆರಡ ಬಾಬರ್ದ್ ಪೂರ್ಣ ಆಸ್ತಿನ ಪಡೆಯರೆ ಸಾಧ್ಯ ಇಜ್ಜಿ. ಸನ್ಯಾಸಿಲು ಈ ರೀತಿ ಪನ್ಪುಜೆರ್. ಅಕುಲಂತೂ ಕಾಸನ್ನು ಪಡೆದು ತಮ್ಮ ಆಸ್ತಿನ ಪಡೆಯೊನುವೆರ್. ಶಿವಬಾಬಾ ಪಡೆ ಮಲ್ತೊನುವೆರ್ ಅತ್ತಂಡ ಶಿವಬಾಬಾ ಮಲ್ತೊನುವೆರೆ. ಈ ಇಲ್ಲ್ ಇಂಚಿನ ಮಾತಲ ಎಂಕುಲು ಜೋಕುಲು ನಿಕಲೆಗಾದೆ ನಿಕುಲು ಜೋಕುಲು ನಿಕಲೆಗಾದೆ ಮಲ್ತೊಂದಾರ್. ಇಂದು ಏರ್ನನೇ ಆಸ್ತಿ ಅತ್ತ್. ಇಂದು ಅಲ್ಪ ಕಾಲೊಗಾದ್ ಉಂಡು. ದಾಯೆಪಂಡ ಅಂತಿಮ ಸಮಯಡ್ ಜೋಕುಲು ಮುಲ್ಪ ಬತ್ತುದು ಉಪ್ಪೊಡು. ಎಂಕಲ್ನ ನೆನಪಾರ್ಥ ಸಹ ಮುಲ್ಪನೆ ಉಂಡು. ಐದವರ ಅಂತಿಮಡ್ ಮುಲ್ಪನೆ ಬತ್ತುದು ವಿಶ್ರಾಂತಿ ಪಡೆಪರ್. ಏರ್ ಯೋಗ ಯುಕ್ತರಾದುಪ್ಪೆರೋ ಅಕುಲೇ ಬಾಬನ ಕೈತಲ್ ಬಲ್ತೊಂದು ಬರ್ಪೆರ್. ಅಕ್ಲೆಗ್ ಸಹಯೋಗಲ ತಿಕ್ಕುಂಡು. ಬಾಬನ ಸಹಯೋಗ ಮಸ್ತ್ ತಿಕ್ಕುಂಡು. ಎಂಕುಲು ಮುಲ್ಪನೆ ಕುಲ್ದು ವಿನಾಶನ ತೂವೊಡಾಪುಂಡು ಪಂದ್ ನಿಕಲೆಗ್ ಗೊತ್ತುಂಡು. ಎಂಚ ಸುರುರ್ದು ಬಾಬಾ ಜೋಕುಲೆಗ್ ಸಾಕ್ಷಾತ್ಕಾರ ಮಲ್ತೆರ್. ಅಂತಿಮ ಮುಟ್ಟಲ ಸಹ ಹಕ್ಕುಂಡು. ಪಂಡ ಅಂತಿಮಡ್ ಉಪ್ಪುನಕ್ಲೆಗ್ಲ ಹಕ್ಕುಂಡು. ಆ ಸಮಯಡ್ ವೈಕುಂಠೊಡು ಕುಲ್ತುಪ್ಪುನಂಚ ಅನುಭವ ಆಪುಂಡು. ಅತ್ತಂಡ ಅನುಭವ ಮಲ್ಪೆರ್. ಮಸ್ತ್ ಕೈತಲಾದುಪ್ಪೆರ್ ಅತ್ತಂಡ ಕೈತಲಾದ್ ಪೋಪೆರ್. ಇಂದು ಅಂತೂ ಗೊತ್ತುಂಡು. ಎಂಕುಲು ಯಾತ್ರೆಡುಲ್ಲ. ಒಂತೆ ಸಮಯರ್ದ್ ಬೊಕ್ಕ ವಿನಾಶ ಆಪುಂಡು. ಎಂಕುಲು ಪೋದು ರಾಜಕುಮಾರ ರಾಜಕುಮಾರಿ ಆವೊಂದುಲ್ಲ. ಮಸ್ತ್ ಪ್ರಕಾರದ ಪೂಕುಲುಂಡು. ಪ್ರತಿಯೊಂಜಿ ಬಾಲೆ ತೆರಿಯೊನೊಡು. ಯಾನ್ ಏತ್ ಆತ್ಮಲೆಗ್ ಜ್ಞಾನದ ಸುಗಂಧನ ಕೊರೊಂದುಲ್ಲೆ. ಏರೆಗ್ ಜ್ಞಾನ ಅಂಚನೆ ಯೋಗದ ಶಿಕ್ಷಣ ಕೊರೊಂದುಲ್ಲೆ. ಏರ್ ಸೇವೆಡುಪ್ಪೆರೋ ಅಕುಲು ಆಂತರಿಕವಾದ್ ಪ್ರಸನ್ನವಾದುಪ್ಪೆರ್. ಮೊಕುಲು ವಾ ಸ್ಥಿತಿಟುಲ್ಲೆರ್ ಮೊಕಲ್ನ ಸ್ಥಿತಿ ಏತ್ ಮಟ್ಟಿಗ್ ಮುಂದುವರಿಯೊಂದುಂಡು ಪಂದ್ ಬಾಬಾ ಗೊತ್ತುಂಡು. ಏರ್ ಪತಂಗವಾದುಲ್ಲೆರೋ ಅಕಲ್ನ ಸ್ಥಿತಿ ಎಡ್ಡೆ ಆದುಪ್ಪುಂಡು. ಬಾಬಾ ತೆರಿಪೆರ್ ಮಾಯದ ಬಿರುಗಾಳಿ ಅಂತೂ ಬರ್ಪುಂಡು. ಆಯ್ನೆರ್ದಾವರ ನಿಕ್ಲೆನ್ ರಕ್ಷಣೆ ಮಲ್ತೊನೊಡಾಪುಂಡು. ಸ್ತ್ರೀ ಪುರುಷರ ರಡ್ಡ್ ಗೃಹಸ್ಥೊಡಿತ್ತುದು ಪವಿತ್ರವಾದಿತ್ತುದು ತೊಜಿಪಲೆ ಪಂದ್ ಸನ್ಯಾಸಿಲು ಪನ್ಪುಜೆರ್. ಅಕುಲು ಆ ರೀತಿ ಸನ್ಯಾಸ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಅಕಲ್ನವು ನಿವೃತ್ತಿ ಮಾರ್ಗದ ಸನ್ಯಾಸವಾದುಂಡು. ಹಠಯೋಗ ಸನ್ಯಾಸನು ಮನುಷ್ಯರಿಗೆ ಕಲ್ಪಂದು ಬೈದೆರ್. ಇತ್ತೆ ಈ ರಾಜಯೋಗವನ್ನು ಪರಂಪಿತ ಪರಮಾತ್ಮನೆ ಬತ್ತುದು ಆತ್ಮಲಿಗೆ ಕಲ್ಪವೆರ್. ಆತ್ಮಗು ಜ್ಞಾನ ಉಂಡು. ಯಾನ ಆತ್ಮ ಎನ್ನ ಈ ಸಹೋದರಗ್ ತೆರಿಪವೆ. ಎಂಚ ಪರಮಾತ್ಮ ಬಾಬಾ ಎಂಕುಲು ಆತ್ಮಲಿಗೆ ತೆರಿಪವೆರ್. ಯಾನ್ಲ ಸಹ ಆತ್ಮ ಆದುಲ್ಲೆ. ಬಾಬಾ ಎಂಕ್ಲೆಗ್ ಕಲ್ಪವೆರ್. ಯಾನಿ ಆತ್ಮಲಿಗೆ ಕಲ್ಪವೆ. ಆಂಡ ಆತ್ಮ ಪನ್ಪುನ ನಿಶ್ಚಯ ಪಂದಿನ ಕಾರಣ ಮನುಷ್ಯರು ಪಂದ್ ತೆರಿಯದು ಮನುಷ್ಯರಿಗೆ ತೆರಿಪವೆರ್. ಬಾಬಾ ಪನ್ಪೆರ್ ಯಾನ್ ಆತ್ಮದ ಜೊತೆನೆ ಪಾತೆರುವೆ. ಯಾನ್ ಆತ್ಮ ಕೇನುವೆ ಪಂದ್ ನಿಕುಲು ಕೇನು ಪನ್ಪರು. ಈ ರೀತಿ ನಿಕುಲು ಆತ್ಮಾಭಿಮಾನಿಯಾದ್ ಏರೆಗಾಂಡಲ ತೆರಿಪೆರಡ ತಕ್ಷಣ ಬಾಣ ನಾಟುಂಡು. ಒಂಜಿ ವೇಳೆ ಸ್ವಯಂ ಆತ್ಮಾಭಿಮಾನಿ ಆದಿಜ್ಜಿ ಪಂದಿತ್ತಂಡ ಧಾರಣೆ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಇದು ಮಸ್ತ್ ಶ್ರೇಷ್ಠ ಗುರಿಯಾದುಂಡು. ಎಂಕುಲು ಈ ಕರ್ಮೇಂದ್ರಿಯರ್ದು ಕೇನೊಂದುಲ್ಲ ಪನ್ಪುನ ಬುದ್ಧಿಡುಪ್ಪೊಡು. ಬಾಬಾ ಪನ್ಪೆರ್ ಯಾನ್ ಆತ್ಮನ ಜೊತೆ ಪಾತೆರೊಂದುಲ್ಲೆ. ಜೋಕುಲು ಪನ್ಪೆರ್ ಎಂಕುಲು ಸಹೋದರ ಆತ್ಮದ ಜೊತೆ ಪಾತೆರುವ. ಆತ್ಮಲಿಗೆ ತೆರಿಪವ. ಬಾಬನ ಆದೇಶವಾದುಂಡು. ಜೋಕುಲೆ ಅಶರೀರಿ ಅರ್ಥಾತ್ ಆತ್ಮಾಭಿಮಾನಿಯಾದ ದೇಹಾಭಿಮಾನವನ್ನು ಬುಡ್ಲೆ. ಏನನ್ನು ನೆನಪು ಮಲ್ಪುಲೆ. ಯಾನ್ ಆತ್ಮದ ಜೊತೆ ಪಾತೆರುವೆ ಶರೀರದ ಜೊತೆ ಅತ್ತು. ಭಲೆ ಸ್ತ್ರೀ ಆದುಪ್ಪು ಅಕಲ್ನ ಆತ್ಮದ ಜೊತೆ ಪಾತೆರುವೆ ಪನ್ಪುನ ಬುದ್ಧಿಡುಪ್ಪೊಡು. ನಿಕುಲು ಜೋಕುಲು ತೆರಿಯೊಂದಾರು ಎಂಕುಲು ಬಾಬನ ಜೋಕುಲಂತೂ ಆದು ಬುಡ್ತ ಪನ್ಪುನತ್ತು. ಇಂದೆಟ್ ಮಸ್ತ್ ಸೂಕ್ಷ್ಮ ಬುದ್ಧಿನ ಉಪಯೋಗ ಮಲ್ಪೊಡು. ಯಾನ್ ಆತ್ಮ ತೆರಿಪವೆ ಪನ್ಪುನ ಬುದ್ಧಿಡ್ ಬರ್ಪುಂಡು. ಯಾನ್ ಇಂಚಿನಕ್ಲೆಗ್ ತೆರಿಪವೊಂದುಲ್ಲೆ ಈ ರೀತಿಯತ್ತು. ಮೊಕುಲು ಎಂಕಲ್ನ ಸಹೋದರಾದುಲ್ಲೆರ್. ಮೊಕುಲೆಗ್ ಮಾರ್ಗನು ಪನೊಂದುಲ್ಲೆ. ಈ ಆತ್ಮ ತೆರಿಯೊಣುದು ಪಂದ್ ತೆರಿನಗ ಆತ್ಮಗ್ ಬಾಣ ನಾಟುಂಡು. ದೇಹನು ತೂದು ಪಂಡರಡ ಆತ್ಮ ಕೇನುಜಿ. ಸುರುಕೆ ಎಚ್ಚರಿಕೆ ಕೊರೊಡು. ಯಾನ್ ಆತ್ಮದ ಜೊತೆ ಪಾತೆರುವೆ. ಆತ್ಮಗು ಪುರುಷಾವಡ್ ಸ್ತ್ರೀ ಪಂದಾವಡ್ ಪನ್ಪುಜೆರ್. ಆತ್ಮ ಅಂತೂ ಬೇತೆನೆ ಆದುಂಡು. ಸ್ತ್ರೀ ಪುರುಷ ಪನ್ಪುನ ಶರೀರದ ಪುದರಾದುಂಡು. ಎಂಚ ಬ್ರಹ್ಮ ಸರಸ್ವತಿಗ್ ಸ್ತ್ರೀ ಪುರುಷ ಪಂದ್ ಪನ್ಪೆರ್. ಶಂಕರ ಪಾರ್ವತಿಗುಲ ಶಿವಬಾಬನ ಸ್ತ್ರೀ ಪಂದಾವಡ್ ಪುರುಷ ಪಂದಾವಡ್ ಪನ್ಪುಜೆರ್. ಇದು ಮಲ್ಲ ಗುರಿಯಾದುಂಡು. ಬಾಬಾ ಆತ್ಮ ಮೊಕ್ಲೆಗ್ ತೆರಿಪವೆರ್ ಪಂಡ ಬ್ರಹ್ಮ ಬಾಬಾಗ್. ಆತ್ಮಗು ಇಂಜೆಕ್ಷನ್ ಕೊರ್ನಗನೇ ದೇಹಾಭಿಮಾನ ದೂರ ಆಪುಂಡು. ಇಜ್ಜಿ ಪಂದಿತ್ತಂಡ ಸುವಾಸನೆ ಬರ್ಪುಜಿ, ಬೊಕ್ಕ ಶಕ್ತಿ ಇಪ್ಪುಜಿ. ಎಂಕುಲು ಆತ್ಮದ ಜೊತೆ ಪಾತೆರುವ, ಆತ್ಮ ಕೇನೊಂದುಂಡು. ಬಾಬಾ ಪನ್ಪೆರ್, ನಿಕುಲು ಪಿರ ತಿರುಗುಡು ಪೋದು ಆಯ್ನೆರ್ದವರ ದೇಹಿ ಅಭಿಮಾನಿ ಆವೊಡು. ಮನ್ಮನಾಭವ ಐದು ಬೊಕ್ಕ ತಾನಾದೇ ಮಧ್ಯಾಜೀಭವ ಬರ್ಪುಂಡು. ಮೂಲ ಪಾತೆರ ಮನ್ಮನಾಭವ ಆದುಂಡು. ಭಲೆ ಮಾತೆರ್ಲ ಭಗವಂತನ ನೆನಪು ಮಲ್ಪುಲೆ ಪಂದ್ ಪನ್ಪೆರ್. ಆಂಡ ಅಕುಲು ತೆರಿಯೊಂದಿಜ್ಜೆರ್. ಮುಖ್ಯವಾದ್ ಈಶ್ವರನ ನೆನಪು ಮಲ್ಪುಲೆ ಪಂದ್ ಪನ್ಪೆರ್. ಕೃಷ್ಣನ ಅತ್ತಂಡ ದೇವತೆಯನ್ನು ನೆನಪು ಮಲ್ಪೆರೆ ಬಲ್ಲಿ. ಮನುಷ್ಯನ ಬುದ್ಧಿ ಕೃಷ್ಣ ಅತ್ತಂಡ ರಾಮನ ಕಡೆ ಬುದ್ಧಿ ಪೋಪುಂಡು. ಆಂಡ ಅಕುಲಂತೂ ಭಗವಂತೆತ್ತು. ಇತ್ತೆ ನಿಕುಲು ಜೋಕುಲೆಗ್ ಮಸ್ತ್ ಸೂಕ್ಷ್ಮ ಬುದ್ಧಿ ತಿಕ್ಕುದುಂಡು. ಬೊಲ್ಪುಗು ಲಕ್ಕದ ವಿಚಾರ ಸಾಗರ ಮಂಥನ ಮಲ್ಪೊಡು, ಪಗೆಲ್ ಸರ್ವಿಸ್ ಮಲ್ಪೊಡು. ದಯಪಂಡ ಕರ್ಮ ಯೋಗಿಯಾದುಲ್ಲರು ನಿದ್ರದ ಮಿತ್ತ್ ವಿಜಯಿಯಾದ ವಿಜಯಾಲೆ ಪಂದ್ ಬರೆಯೊಡಾಪುಂಡು. ರಾತ್ರೆಡ್ ಲಕ್ಕದ್ ಸಂಪಾದನೆ ಮಲ್ತದು ಪಗೆಲ್ಡ್ ಮಾಯದ ದೊಡ್ಡ ಮಲ್ಲ ಕಾಟ ಉಪ್ಪುಂಡು. ಅಮೃತ ವೇಳೆಡ್ ವಾಯುಮಂಡಲ ಮಸ್ತ್ ಎಡ್ಡೆ ಉಪ್ಪುಂಡು. ಇಂಚಿನ ಸಮಯಡ್ ಲಕ್ಕದ ವಿಚಾರ ಸಾಗರ ಮಂಥನ ಮಲ್ಪೊಡು ಪಂದ್ ಬಾಬಾಗ್ ಬರೆಪುನನೇ ಇಜ್ಜಿ. ಇಂದೆಟ್ ಮಸ್ತ್ ಪರಿಶ್ರಮ ಉಂಡು. ವಿಶ್ವದ ಮಾಲೀಕಾವೊಡು ಪಂದ್ ಅವಶ್ಯವಾದ ಒಂತೆ ಪರಿಶ್ರಮ ಮಲ್ಪೊಡಾಪುಂಡು. ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ತಿಕ್ಕಿನಂಚಿನ ಜೋಕುಲ್ನ ಪ್ರತಿ ಮಾತಾ ಪಿತಾ ಬಾಪ್ದಾದರ್ನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ. ಆತ್ಮೀಯ ಜೋಕುಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಗ ಆತ್ಮೀಯ ಜೋಕುಲೆರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಆತ್ಮಾಭಿಮಾನಿ ಆಪುನ ಪ್ರಯತ್ನ ಮಲ್ಪೊಡಾಪುಂಡು. ಯಾನ್ ಆತ್ಮ ಆದುಲ್ಲೆ, ಆತ್ಮದ ಜೊತೆ ಪಾತೆರುವೆ, ಆತ್ಮ ಪಾತೆರೊಂದುಂಡು, ಆತ್ಮ ಈ ಕರ್ಮಿಯೆಂದುಡದು ಕೇನೊಂದುಂಡು ಪನ್ಪುನ ಅಭ್ಯಾಸ ಮಲ್ಪೊಡು. ಶ್ರೇಷ್ಠ ಗತಿನ ಪಡೆಯರೆ ಪಾವನ ನಿರ್ವಿಕಾರಿ ಆದುಪ್ಪೊಡು. ಬದುಕುದಿತ್ಲೆಕ್ಕನೆ ಸೈತದು ಪೂರ್ಣ ಪತಂಗಾವೊಡು. ವರದಾನ. ಸಾಹಸದ ಒಂಜಿ ವಿಶೇಷತೆದ ಮುಖಾಂತರ ಮಾತೆರ್ನಲ ಸಹಯೋಗ ಪ್ರಾಪ್ತಿ ಮಲ್ತೊಂದು ಮುಂದುವರಿಯುನಂಚಿನ ವಿಶೇಷ ಆತ್ಮಭವ. ವಾ ಜೋಕುಲು ಸಾಹಸದಿದ್ ನಿರ್ಭಯ ಆದ್ ದುಂಪೊಂದುಪ್ಪೆರ್ ಅಕಲೆಗ್ ಬಾಬನ ಸಹಾಯ ಸ್ವತಃವಾದ್ ತಿಕ್ಕುಂಡು. ಸಾಹಸದ ವಿಶೇಷತೆರ್ದ್ ಮಾತೆರ್ನ ಸಹಯೋಗ ತಿಕ್ಕುದು ಬಿಡ್ಪುಂಡು. ಇಂದುವೆ ಒಂಜಿ ವಿಶೇಷತೆರ್ದ್ ಮಸ್ತ್ ವಿಶೇಷತೆಲು ಸ್ವತಃ ಬರೊಂದು ಪೋಪುಂಡು. ಒಂಜಿ ಹೆಜ್ಜೆ ದುಂಬು ದುಂಬು ದೀಯರ್ ಪಂದಿತ್ತಂಡ ಸಹಯೋಗದ ಮಸ್ತ್ ಹೆಜ್ಜೆ ಅಧಿಕಾರಿ ಆದುಪ್ಪರು. ಇಂದುವೆ ವಿಶೇಷತೆನ್ ಬೇತೆಕಲೆಗ್ಲ ಸಹ ದಾನ ಬೊಕ್ಕ ವರದಾನ ಕೊರೊಂದು ಪೋಲೆ. ಪಂಡ ವಿಶೇಷತೆನ್ ಸೇವೆಡ್ ಉಪಯೋಗ ಮಲ್ಪುಲೆ. ಅಪಗ ವಿಶೇಷ ಆತ್ಮ ಆದು ಬಿಡ್ಪಾರು. ಸ್ಲೋಗನ್. ಬುದ್ಧಿರ್ದು ಈತ್ ಹಗುರಾದುಪ್ಪುಲೆ ಒಯಿರ್ದ್ ಬಾಬಾ ತನ್ನ ಕಣ್ಣುದ ರೆಪ್ಪೆದ ಮಿತ್ತ್ ಕುಲ್ಲಾವೊಂದು ಜೊತೆಟ್ ಲೆತ್ತೊಂದು ಪೋಡು. ಅಚ್ಚಾ. ಓಂ ಶಾಂತಿ.